ನಾರಾಯಣ ಬಾರಿ ಖುಷಿ ಅಂದ ಈ ನಾಯ್ದ ಮಗೆ ಮಲ್ಪಂದಿನ ಕಾರ್ಬಾರ್ ನೀ ಮಲ್ತತ್ತ ಮಗ ನಿಂಗೆ ಬಾರಿ ಖುಷಿ ಅನ್ ಎಂಚಿನ ಪೆಟ್ಟಿ ಬಾರಿ ಖುಷಿ ಅನ್ ಏನ್ ನಾಯ್ದ ಮಗೆ ಈ ನಾಯ್ದ ಮಗೆ ಹೌದಾ ಈಗ ಅಂಚೆ ಬಂಡ ಈ ನಾಯ್ದ ಮಗೆ ಮಲ್ಪಂದಿನ ಕಾರ್ಬಾರ್ ನಂದು ಓಹೋ ಬಾರಿ ಖುಷಿ ಆದಂಗೆ ಮೇಡಮ್ ದನಿಕ್ ಗುರ್ತುಂಡು ದನಿಕ್ ಈ ನಾಯ್ದ ಮಗನ ಗುರ್ತುಂಡ ಈ ಬಂದ್ರ ಬೆಲ್ಲಂಚ ಹಾ ಈ ಬಂದ್ಬಿಡ. ಎಂಕೆ ಯಾಣ ಬನವಲ್ಲಿ ಈ ಬಂದ್ರ ಬೆಲ್ಲಿ ಎಂಚಿನ ಮರಳು ಪೆಟ್ಟಿ ಸುಮಾರು ಆಗ ಏನ್ ಇರ್ತೀನಿ ನಾಯ್ದ ಮಗೆ ಆಯ್ನ ವಿಷಯ ಪಾತ್ರ ಪೋಚಿ ನಮ್ಮ ಬಂದ್ರ ಬಲ್ಲೆ ಆಯ್ನ ಆಯ್ತ ಮಗಿ ಏ ಪನಚಿ ನಾನ ಆ ನಾಯ್ದ ಮಗೆ ಬನರ ಬಲ್ಲೆ ನಮ್ಮ ನಿಮ್ಮ ಆಂದೆ ಏ ನಾಯ್ದ ಮಗೆ ನಮ್ಮ ಬಂದ್ರೈತಿ ಅಂಗ್ಲ ಬನಲಿ ಏ ನಾಯ್ದ ಮಗೆ ಬಂದ್ರ ಬೆಲ್ಲಿ ಬಂದದ್ದಾನೆ ಎಕ್ಲು ಬಂದ್ರೈತಿ ಹಾ ಹಾ ಬಂದ್ರ ಬೆಲ್ಲಿ ಪನಚಿ ಏ ನಾಯ್ದ ಮಗೆ ಹೇ! ನಾರಾಯಣ ಏತ ಕೇಸುತ್ತಮ್ಮ ಒರಂಬ ಮಲ್ಲೊಳ್ತ ಕಾಪಿ ಕಾರ್ಡ್ ಎಲ್ಲಿಯ ಓಮಂಜೂರ್ದ ಆ, ಸೂಪರ್ ಎಂಡ ಹಾ ಎಣ್ಣುಂಡು ಎಂಗಿನ ಛೆ, ಸೂಪರ್ ನಾಳೆ ಎಂಚಿನಿ ಅವು ಬೆಟ್ಟದಾಗಲ ಭಾಷೆ ಅವು ಸುಮಾರು ಎಂಡ ಭಾಷೆ ಉಂಡು ಪೆಟ್ಟದಕ್ಕೂ ಸೂಪರ್ ತಿಂದು ಪೆಟ್ಟು ಮಾಡೋಣ ಅಮಲ್ ಉಲ್ತಾ ಗೊತ್ತು ನಾರಾಯಣ ಗೇಮ್ ಉಂಡಮ್ಮ ಗೇಮ್ ಎಲ್ಲ ಇಂಜಿ ಗಣೇಶೋತ್ಸವ ಉಂಡು ಗೇಮ್ ಎಂಗಿನ ಕಬಡ್ಡಿ ಉಂಡು ಕಬಡ್ಡಿ ತೊಕ್ಕೊಟ್ಟು ತೊಕ್ಕೊಟ್ಟು ಟೀಮ್ ಕ್ಯಾಪ್ಟನ್ ಮೂಲ ಕ್ಯಾಪ್ಟನ್ ಐದು ಜನ ಮುಂಚೆ ದರ್ತೊಂದು ಬರ್ಪಲ್ಲ ಎದುರು ಬರೀ ಅವತ್ತು ಬನ್ನಿ ಬೆಟ್ಟದ ಗೇಮು ಪೆಟ್ಟದನ್ನು ದಾದ ದಾದ ಪಾತಿರದೆ ಓ ದಗನೆ ಅವನೋട് പറയണു ಆ, ഒരു അടി വെച്ചല്ലേ ನಾರಾಯಣ ಪಿಸ್ತೂಲ್ ಉಂಡಮ್ಮ ಪಿಸ್ತೂಲಿಜ್ಜಿ ಪಿಸ್ತೂಲಿಜ್ಜಿ ಈತ ಪಿಸ್ತೂಲ್ ಇದ್ದಾನೆ ಮುಗುಳ ಪಿಸ್ತೂಲ್ ಇಜ್ಜಿಗೆ ಏ ನಿಂಡುಂಡ ಎಂಡಲಜ್ಜಿ ಯಾಲ ಕಣ್ಣ ಬಗ್ಗೆ ನಿನ್ನುಡು ಯಾಲ ಅಕ್ಕಂಡ ಉಂಡಾಮಿಗೆ ಎನ್ನಿ ಬರ್ಬೇನೆ ಎಲ್ಲ ಬರ್ತೇವಾ ಸರಿ ಡ್ರೈವರ್ ಅಲ್ಪ ಕಾರ್ ದಲ್ಪ ಏರ್ಲ ಸಸ್ಪೆನ್ಸ್ ಜನಕುಲ್ಲ ಇರ್ತಲ್ಲ ಬಾ ಏರು ನಿನ್ನ ಸಸ್ಪೆನ್ಸ್ ಮಾಡಲ್ಲ ನನ್ನ ಕೆರಿಯರ್ ನಂಬೇರಾಪಜಿ ಜನಕುಲ್ಲ ದುಮ್ಮದ ಪೆಟ್ಟದೆ ಆತ ದುಮ್ಮದ ಪೆಟ್ಟದೆ ಆತ. ಓ ಸಸ್ಪೆನ್ಸ್ ಏರ್ಲೆ ಜೊನ್ನಿ ನಾಯಿ ಕಾರ್ ದಟ್ಟಕುಲ ಒಂದು ನಾವ ಹ, ನಾಯಿ ಜಾಗ್ರತೆ ಅವಡು ಹಾ. ನಾಯಿದ ರೂಪಡು ಬರೆಯರ್ಲ ಯಾವ ದಾಜಿ ಈ ನಾಯಿದ ಮಗೆ ಅದು ಬಂದ್ರ ಬಲ್ಲೆ ಬರ್ಬೇನ ಲಕ್ಕನಾಯೆ ಲಕ್ಕನಾಯೆ ಈ ಬುಡಯ ಮಗ ಈ ಬುಡಯ ಈ ನಾಯ್ದ ಮಗ ಲೆಕ್ಕನೆ ಈಲಾ ಪೂರಾ ಕ್ಷೇತ್ರ ಉಲ್ಲ ಮಗ ಈ ಬುಡಯ ಎಂಚಿನಿ ಆ, ಏನ್ ಮಾರ್ರೆ ಆರು ಮಲ್ಲ ಪೆಟ್ಟಿಷ್ಟು ದುಂಬು ಆ, ಇತ್ತ ಪೆಟ್ಟು ಕಮ್ಮಿ ರಾಧೆ ಮಾರ್ರೆ ಆ, ಯಾರು ಪೋರ್ದು ಪೋಯಿನ್ ಮಾರಾಯ್ತಿ ಲವ್ ಅತ್ತ ನಾರಾಯಣ ಎಂಚಿನಿ ಲವ್ ನಿಗಲ್ಲ ಲಕ್ಕನ ನಾಯೆ ಹೆಂಗೊತ್ತುಂಡು ಎಂಡನ ನಿನ್ನ ಜೋಕ್ಲಾಟಿಗೆ ಮುಚ್ಚು ಮಾರ್ರೆ, ಆ, ಎಡ್ಡೆ ವಿಷಯ ಎಡ್ಡೆ ವಿಷಯ ಇದೆ ಯಾಲ್ಲ ನಿಕಲ್ಲೆಕ್ಕನೆ ಮುಂದೆ ಬಾರಿ ಮಲ್ಲ ಲವ್ ಮಲ್ತಂತೆ ಓ. ಒಂಜಿ ಟೈಮ್ ನಿಕಲ್ಲೆಕ್ಕನೆ ಎನ್ನಲ ಬಾರಿ ಲವ್ ಎನ್ನ ಲವ್ ಸ್ಟೋರಿದ ಘಟನೆಗೆ ಎಂದೆ ಓ ದಗಣೆ ದಗನ್ ಹತ್ತು ಮಾರ್ರೆ ಚಂಚಲ ಚಂಚಲ ಆದ ಕೈಪ್ಯಾಡ್ ರಡ್ಲ ಒಂಜೆವು ಪುಣ್ಯ ಲವ್ ಸ್ಟೋರಿದ ಘಟನೆಗೇನೆ ಎನ್ನ ವಾಮಂಜೂರು ಕೆತ್ತಿಕಲ್ಲ ತೀರ್ಥ ಜಪ್ಪುನಗ ಒರ ಕರಿಯ ಕಾಂತುರ ಜನಕುಲು ಪಲ್ಲೆ ಪೂವಪ್ಪನೊಟ್ಟಿಗೆ ಸೇರ್ದು ಈ ನಾಯ್ದ ಮಗ್ಗಕ್ಕ ಹಾಕಿಯರಿ ಹಾಕಿರಿ ಎರಡು ತೋಟಗೊಂದತ್ತು ಬಾಡಿಯರಿ ಅವಾಗ ಮಾತಿರ್ಲ ಬರ್ಪುಣಿ ನಿಲ್ಕುಣಿ ಪೋಪುಣಿ ನಿಲ್ಕುಣಿ ಪೋಪುಣಿ ನಿಲ್ಕುಣಿ ಪೋಪುಣಿ ಅವಾಗ ಎನ್ನ ಪ್ರಾಣ ರಕ್ಷಣೆಗೆ ಬತ್ತಿನ ಪುಣ್ಯರು ಬಣಗೆ ಏರು? ಕಲ್ಪನಾ ಆ ಸೈದರ್ ಮಾರ್ರೆ ಹಾಕ್! ಎನ್ನ ಪ್ರಾಣವರ್ತಿನ ಪುಣ್ಯಾತ್ಮ ಜಾಲೆ ಎನ್ನ ಲವ್ ಸ್ಟೋರಿದ ಹೀರೋಯಿನ್ ಹಾಲೆ ಮಿನುಗುತ್ತಾರೆ. ಮಿನುಗುತ್ತಾರೆ ಕಲ್ಪನಾ ದೂರೊಡ್ದು ಬತ್ತಲು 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 ದೇವದರಟ್ಟಿ ನೀರು ಕಂತಲು ಎಂಕು ಬುಡಿಯಲು ಈ ಸಂತೋಷಡು ಪ್ರಾಣ ಬುಡಿಯಾರು ಛೆ! ಅತ್ತೆ ಲಕ್ಕದುಂಕೆ ಇಂಕ್ ಚೇತರಿಕೆ ಅಂದೆ ಆ ಎನ್ನ ಲವ್ ಸ್ಟೋರಿದ ಹೀರೋಯಿನ್ ಯಾಲೆ ನಾರಾಯಣ ಮಾತೆರ್ನ ಲವ್ ಸುರಾಜ್ ವೈಟ್ ಬನಿಗೆ ವೈಟ್. ವೈಟ್ ಬನಿಗೆ ಗುಲಾಬಿದ ಪೂತ ಲವ್ ಅತ್ತ ಈ ನಾಯ್ದ ಮಗನ ದೇವದರತ್ತ ಲವ್ ದಾದ ಮಲ್ಪುನ ಪನ ನಾರಾಯಣ ಉಲ್ವಿಲ್. ನಾದ ಮಲ್ಪುನ ಪನೆ ಉಲ್ವಿಜಿ. ಹಾಲಿಯ ನನ್ನ ಬುಡ್ದು ಪೋಯಲಿ ನಾರಾಯಣ ಬುಡ್ದು ಪೋಯಲಿ ಆಲು ಪೋಯಲಿ ಮೂಲು ಬತ್ತಲಿ ഇത് ಪುನಃ ಅಪ್ಪ ಬೈದಿನಿ ಕಣ್ಣನ್ನ ಮಗಲಿ ಆಹಾ. ಲೇ, ಈಗ ಬಲೆ ದಾನ ವಿಷಯ. ಪುನಃ ಇಂಚು ಬಲೆ ದಾನ, ದಾನ, ದಾನ. ಅವ ಇಂಕ್ ಸಟ್ಟು ಮಲ್ತ ಕುಲ್ಲಾತಿನತ್ತ ನಿನ್ನದಾನೆ ಪುನಃ ಮೂಲ್ದಿದ್ದೀನಿ ಅಂದ ಹಾ ಪೋ ನಾರಾಯಣ ಆಟಗೆಲ್ಲ ತಿಗೊಲ್ಲಣ್ಣು ಮಗ ಅಲೆ ಗೊತ್ತೆ ಜಾಗು ಪೊರುಂಬೆ ಅದೇ, ನೇ, ಇವ, ಅದೇನಾ?